A B C D E. So ಏರ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜರ್ ಬೇಗನೆ ಪೋದರ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪುಲೆ ಮಾತಕ್ಲೆ. ಏರ್ ಮತ್ತೆ ತೂಪರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ತಿನಿಕ್ಲೆ thank you. ಅಪ್ಪ ಅಪ್ಪ ನೇಯಪ್ಪ. Hi guys, welcome back to my YouTube channel. ಏರ್ ಮಧ್ಯಾಹ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜರ್ ಬೇಗನೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚ ಪಂಡ ಯಾನಿನಿ ಅಕ್ಕನಿಲ್ಲಗ ಬೈದ. ಸೊ ವ್ಲಾಗ್ ಮನ್ಪೆರ ಆಯ್ಜಿ ಬಣ್ಣಗ ಅಂಚ ಇತ್ತೆ ಇಡೆ ರೀಚ್ ಆತ. ಸೊ ಮೂಲೊಂಜಿ ಎಲ್ಯ ಬಾಲೆ ಉಳ್ಳಾಲ್ ಕಶ್ವಿ ಪಂದ್. ಆಲ್ ಇತ್ತೆ ಅಂಗನವಾಡಿ ಪೋಪುನಾದ್ರೆ ಒಂಜಿ ವರ್ಷ ಆಂಡ್ ಅಂಗನವಾಡಿ ಪೋದು. ಅಲ್ಪ ದಾದ ಮಾತ ಕಲ್ತದ ಅಲ್ಪ ಅಂದ್ರೆ ನಮ್ಮ ತೂಕ. ಸೊ ಅಲ್ ದಾದ ಮಾತ ಪನ್ಪಲ್ ನಮ್ಮ ಕೇಣ್ಗ. ಕಶ್ವಿ, ಆಯ್ ಬರ. ಸಬ್ಸ್ಕ್ರೈಬ್ ಹಾಕು ವರ. ಸಬ್ಸ್ಕ್ರೈಬ್ ಹಾಕು ವರ. ಪರ ಸಬ್ಸ್ಕ್ರೈಬ್ ಹಾಕು ಬರ. ಹಾಂ, ಪರ ಸಬ್ಸ್ಕ್ರೈಬ್ ಹಾಕು ಬರ. ഇപ്പൊ ഞാൻ നിന്നോടൊന്നൊന്ന് ചോദിക്കും, നീ പറയണേ. എ ബി സി ഡി പറ. A B C D E F G H I J K L M N P L M N P Q R S T U V W X Y Z. Very good. ഏതെങ്കിലും നിങ്ങൾക്ക് റൈംസ് അറിയുവാ? റൈംസ്? ആ, ജോണി ജോണി പറ. Johnny, Johnny, yes Papa, eating sugar, no Papa, Shelly got apple, no Papa. Open your mouth. ಆಹಾ. ಹ್ಞೂ, ಬೇರೆ ಅದು ಅಪ್ಪ ಅಪ್ಪ ಬರ. ಅಪ್ಪ ಅಪ್ಪ നെയ്യപ്പ, അമ്മക്കിഷ്ട നെയ്യപ്പ, അച്ഛനിഷ്ട അച്ചപ്പ, ഉണ്ണിക്കിഷ്ട ഉണ്ണിയപ്പ. ವೆರಿ ಗುಡ್. ಮಿನ್ನ ಮಿನ್ನಿ. മിന്ന മിനിങ്ങ മിന്ന മിനിങ്ങ മിന്നി തലിഞ്ഞാട്ടെ, ചെന്നമേളത്തിന്റെ കൊമ്പത്തിന്നത് പൂ പറിച്ചാട്ടെ, മരം വരുമ്പോൾ അമ്പിളി മാമനെ കൊണ്ട് തരുമോന്ന്, വട്ടം കടന്ന് കാലുകുത്തി അത് കളിക്കാമോ. Very good. A to Z ഇങ്ങനെ അറിയുമോ നിനക്ക്? എ ഫോർ ആപ്പിൾ അതെല്ലാം അറിയുവാ? അറിവാ? ആ, നിനക്ക് എത്ര അറിയോ അത്ര പറ, പിന്നെ ഞാൻ പറയാം. Okay, A for? A for apple. ആ, B four? B for ball. C for? For cat. D for? D for dog. E for? E for എന്തേനു? കാറ്റ്. മുട്ട എന്നാ പറയുന്നേ? മുട്ട മുട്ട. മുട്ട, egg. Very good. F for? F four മീനി എന്നാ മീനി? Fish. Very good. G for? G four മുന്തിരിക്ക് എന്നാ പറയുന്നേ? മുന്തിരി മുന്തിരി. ഇതിക്ക് ಅಲ್ಲಿಗೆ ಆತೆ ಬರ್ಪುನಿಗೆ ರೈಮ್ಸ್ ಮತ್ತೆ ಪಂಡಲ ಮಸ್ತ್ ಖುಷಿ ಆಗುತ್ತೆ. ಸೊ ಏರ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜರ್ ಬೇಗನೆ ಪೋದರ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪುಲೆ ಮಾತಕ್ಲೆ. ಏರ್ ಮತ್ತೆ ತೂಪರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ತಿನಿಕ್ಲೆ thank you. ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಲ್ಜರ್ ಬೇಗ ಪೋದರ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay, thank you, bye.